יפה, שתיהם אחי. כאילו לא, הם כאילו, הם דיברו, פתאום היה שקט. אני אומר לך, לא, לא, אחי, הם דיברו או שתי דקות. לא, לא, אנחנו שתי עולמות גם. ಚಂಡಿ ದೇವರ ಚಾಲಿಟು ಅಂತೂ ಫುಲ್ಲು ನಡುಗೊಂಡು. ಓಕೆ, ವಿಡಿಯೋ ಇಷ್ಟ ವಿಡಿಯೋನು ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಲಿ, ವಿಡಿಯೋನ ಶೇರ್ ಮಾಡ್ಕೊಳ್ಳಿ, ಒಂದು ವಿಡಿಯೋನ ಲೈಕ್ ಕೊಡಿ. Thank you. ಯಾನಂತ ಚಂಡಿ ಗೊಬ್ಬರ ಅದು ಮಾತೆಲ್ಲ ಚಂಡಿ ಗೊಬ್ಬರ. ಬಾಯ್.